ಅಯ್ಯೋ ಅಲ್ಲಿ ಮತ್ತೆ ಎಂಚೋಲ್ಲ ಸೋಕ್ಯತಿ ಇನಿ ಹಿಂಗೆ ಕಚ್ಪು ದಾಲ್ ಇತ್ತಜಿ ಅಂದಲ್ಲ ತರಕಾರಿ ಮುಂಪೆ ಬಂದು ಫ್ರಿಜ್ ಡುಪ್ಪು ಖಾಲಿ ಟೊಮೆಟೊ ಎಲ್ಲ ಸುಂಟಿಲ್ಲ ಈತಿ ಅವೇನು ತೂದು ನನದ ಅಂತಂದು ಚಿಲ್ಲರ್ ಬತ್ತೆ ಸೀದೆಯನ್ನು ಹೆಂಗಲ್ಲ ತಿತ್ತಡ ಪೋನಾಗನೇ ಒಂತೆ ದೂರ ಪೋನ ಅಂಗಡಿ ಉಂಡು ಅಂಚ ನಡ್ತೊಂದು ಪೋಯೆ ಅಂಚ ನಡ್ತಾ ಪೋನಾಗ ಲಿಫ್ಟ್ ಬಿಡ್ಚಿಪಂಡೆ ಸ್ಟೆಪ್ ಜೊತೆ ಮತ್ತೆ ಸ್ಟೆಪ್ ಜೊತೆ ಪಕ್ಕಲ ನಮ್ಮ ಕಾರ್ ಪೂರ ಗಟ್ಟಿ ಹಾಕೊಂಡು ಮಸಲ್ಸ್ ಪೂರ ಸ್ಟ್ರಾಂಗ್ ಹಾಕೊಂಡು ಅಂಚ ನಡ್ತಾ ಮತ್ತೆ ಅಂಚ ಫ್ಲಾಟ್ ಜೊತ್ತದು ತಿತ್ತು ಬತ್ತೆ ಬಂದದ್ದು ಮುಂಚೆ ದೊಂಬು ಮಾರ ಇಂಕುಲು ಹಂಚಿ ತಿಂದು ಫಸ್ಟ್ ನಡತೋ ಒಂದು ಈ ದೊಂಬುಡು ಉಂಡದೆ ಹೆಂಗೆ ದುಂಬೆ ತರಬೇನೆ ಅವು ನೆತ್ತಿಗೆ ಹಾಕಿದಾಗ ಬೊಕ್ಕಲ್ಲ ಜಾಸ್ತಿ ಮೈಗ್ರೇನ್ ಇತ್ತಿನಕ್ಕೆ ದುಂಬು ತೂಂಡು ಹಾಪುಜಿ ಹೆಂಚೆಲ್ಲ ಬತ್ತದು ಅಂಗಡಿ ಪೋದಾದ ಮತ್ತೆ ಕಂತು ಪಂಟ ಕಂದಿನಿ ಬ್ರೆಡ್ಗಂತೆ ತೆತ್ತಿಗಂತೆ ಕೊಜಪ್ಪಗಂತೆ ಅಂಚೆನೆ ಬೀನ್ಸ್ ಎಲ್ಲ ಬತ್ತೆ ಯಾವ ಹಿಂಗೆ ಈತ ನಡ್ದೋ ಒಂದು ಬತ್ತೆ ತುಲಿ ಬೀನ್ಸ್ ತುಲಿ ಈತ ಸೂಕೊಂಡು ಫ್ರೆಶ್ ಇತ್ತು ಮಾತ್ರ ಅಂಚನೆ ತೆತ್ತಿಲಾಕಂತೆ ಐತುಟ್ಟಿಗೆ ಬ್ರೆಡ್ ಹಾಕಂತೆ ಜೋಕುಲ್ದಲ್ಲ ಬೋರ್ಡ್ನ ಬತ್ತು ತಿನ್ಪೇರು ಐಕೋಸ್ಕರಗಂತೆ ಇದನ್ನು ಬೀನ್ಸ್ ಕಟ್ ಮಾಡ್ಬಿಟ್ಟು ಕಟ್ ಮಾಡ್ತದ್ದು ಅಳ್ತದ ಬೇಕಾನಿಕ್ಲಿಗೆ ಸುಕ್ಕ ದೊಡ್ಡ ತಿಕ್ಕುವೆ ಓಕೆ ತುಲಿ ಅಂಚ ಏನು ಸುಕ್ಕ ಮಂತೆ ಸುಕ್ಕ ಪಂಡ ಸೂಪರ್ ಆತನ ಸುಕ್ಕ ಈ ಮುಂಚಿ ಜೀರಿಗೆ ಕೊತ್ತಂಬರಿ ಮತ್ತು ಪೊತ್ತುದು ಏನು ಡ್ರೈ ಮಂತದ್ದು ಪೊತ್ತುದು ಮಿಕ್ಸಿಡ್ ಮಾಡಿ ಪೊಡಿ ಮತ್ತೆ ನೀರು ಪಾಡ್ದಜಿ ಅಂಚನೆ ಇಮಿಟ್ಟು ಬೀನ್ಸ್ ಬೇರ್ದಿತ್ತೆ ಬೀನ್ಸ್ ಬೇರೆ ಬಂದಾಗ ಪೂರ ಪಾಡ್ದ ತಾರೆ ಪೆರೆ ಪಾಡಿ ಅಡ ಸೂಪರ್ ಅದು ಬರ್ತದೆ ಸುಕ್ಕ ಬಣ್ಣ ನೆಕ್ಕು ಇಂಜಿ ಬೆಚ್ಚ ಮಧ್ಯಾಹ್ನದ ಮಗು ಬೆಚ್ಚ ಗಂಜಿಲ ಈ ಸುಕ್ಕಲ ಚುರು ಪಡಿ